ಸೊಲ್ಮೆಲು ಮಾತೆರೆಗ್ಲ welcome back to the channel Shetty's Thinkies. ಎಂಚೊಲ್ಲರ್ನೆಗುಲ್ ಪೂರ ಮಾತೆಲ್ಲ ಖುಷಿ ಖುಷಿ ಸೌಖ್ಯ ಉಲ್ಲರತೆ. ಇನಿ ಕಾಣೆ ಕಾಣೆ ಮಸ್ತ್ ಬೇಗನೆ ಯಾನ್ ವ್ಲಾಗ್ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ದಾಯೆ ಪನ್ನಗ ಕಿದೆಟುಲ್ಲೆ ಯಾನ್. ಒಂಜಿ ಪೆತ್ತ ಕಂಜಿ ಪಾಡೊಂಡು ಮಸ್ತ್ ಟೈಮ್ ದಿಂಚಿ ವೆಯ್ಟ್ ಮಲ್ತಿತ್ತೆರ್ ಅಮ್ಮ ಯಾಪ ಪಾಡೋಣ ಯಾಪ ಪಾಡೋಣ. 6 ಗಂಟೆ ಆಂಡ್ ಎಂಕುಲು ಕಾಂಡೆ ಲಕ್ಕದ್ ಬರ್ನಗ ಅವು ಪಾಡ್ದಿತ್ತಂಡ್ ಅಂಚಿ ಕೋಂಟುಡು ಇತ್ತಂಡ್. ಎಡೆ ಖಾಲಿ ಮೂಜಿ ಕಂಜಿ ಇಪ್ಪುನು ಮಾತ್ರ. ಇತ್ತೆ ತೊಜ ತೂರೆ ಕತ್ತಲೆ ಉಂಡು, ಒಂಚೂರು ಪಗೆಲಾಡ ದಾನ ನಿಗ್ಲೆ ಕ್ಲಿಯರ್ಲಿ ತೊಜಪಾವೆ. ತೂಲೆ ಕಂಜಿ ಅಲ್ಪ ಉಂಡು. ಮಸ್ತ್ ಪಂಡ ಅಂಬಿ ಪೂರ ಉಂಡತೆ, ಅವು ಅಂಬಿ ಇತ್ತೆ ಮುರ್ಕು ಪೋತುಂಡು. ಇತ್ತೆ ಒಂಚೂರು ಅವೆನ್ ಪಿದಯಿ ಕಂತುದು ಕ್ಲೀನ್ ಮಲ್ತುದು ನಿಗ್ಲೆ ಅದ ಲಾಯಕಡ್ ತೊಜಪಾವೆ. ದಾದಾ ಲಕ್ಕರೆ ಟ್ರೈ ಅಂತಂದು ಅಮ್ಮ ಲಕ್ಕರೆ ಟ್ರೈ ಬೂರೊಂದುಂಡು. ಲಕ್ಕನ ಲಕ್ಕನ ಆಯ್ತು ಅಮ್ಮ ನಕ್ಕೊಂದುಂಡು. ಇಂದೇ ಕ್ಲೀನ್ ಮಲ್ಪುನ ಅಮ್ಮ ಐಕ್ ಅಮ್ಮಗ್ ತಿಕ್ಕುದಿನ ಇಜ್ಜವು ದೂರಡಿ ಬೂರ್ದಿತ್ತಂದು. ಉಲ್ಲೆನ ಜೀರಿಗೆದ ಕಸ ಎಲ್ಲ ತಲೆ ಕೊದ್ದೆ ಒಂದುಂಡು. ಏತ್ ಆಲಸಿದ ಪುಚ್ಚತುಲ ಯಾನ್ ಪೇರ್ ಕೊರ್ದು ಬತ್ತೆ ಆಂಡಲ್ ನನಲ ಜೈದಾನ್ ಎಡಮ ಗಂಟೆ ಆತನ್ ನುಂಗ್ ಯಾನ್ಲ ಇಂಚೇನೆ ಜತ್ತೊಂದಿತ್ತೆ. ಲಕ್ ಲಕ್ ಕೋಡೆ ಬರ್ಸ ಇದ್ದನ ಐಕ್ ಲಾಯಕ್ ಜೈದ ನೀನು ಲಕ್. ಪಾಪ ಒಂದು ಕಂಜಿ ಕೂಡ ಹುಷಾರ್ದಂತೆ ಬೋರು ಏರ್ ಪೂರ ಕೊರಿಯರ್ ಅಮ್ಮ ಐಕ್ ನಡಪರ ಆಪುಜಲ್ಲ ವೀಕ್ನೆಸ್ ಉಂಡು. ದೆಕ್ಕುನಲ್ ಕಲೇಜ್ ಆತ ಚಂಡಿ ಅಂಡ ಅಂಬಿ ಉಂಡು. ಉಂಡಂಬಿ. ಅವು ಚಂಡಿ ಚಂಡಿ ತಾತ. ಅವು ನೀರು ಬನ್ನಿ ಅಂಬಿ. ಮಸ್ತ್ ಚಲಿಲ ಆತನ ಅಂದೈಕ್. ಅವು ದುಂಬು ಚಪ್ಪಡೈತಿ. ಛೇ ಬೊಕ ಅರ್ಧ ಜನಕಲ ಕಣ್ಣೆ ಬುರ್ದುಂಡು. ಪಿಂಕಿ ದೊಡ್ಡನ್ನ ಬಜೆಟ್ ಕುಲ್ಲ ನಿಮಗೆ ಪಿಂಕಿ. ಐತೆ రెండు ಪುಡೈಟು ಎಷ್ಟಲ್ಲಿ ಪೂಲಾಗೆ. ದೊಡ್ಡ ನೆಟ್ ಜೆತ್ತೊಂದು ಇಪ್ಪನ ಬೈದುಜಿಗೆ ಇತ್ಯಾರು ಅದರೆಟ ಬೈದುಜಿ ಇತ್ಯಾರು ಪಿದೆ ಬತ್ತಿಯರಿಗೆ ಅವು ಪುಚ್ಚ ಬೋದಾರು ಪುಚ್ಚಾರ ಕ್ವಾಟರ್ ಜೊತೆ ಬಲ್ಲ ಪಿದೆ ಅಲ್ಲ. ಏಯ್ ಬಲ್ಲ ಪಿದೆ ಅಲ್ಲ ಬಲ್ಲ ಪಿದೆ ದೊಡ್ಡ ನೆರ್ಪಿನಿ ಲಕ್. ಏಯ್ ಪಿಂಕಿ ಗಂಟೆ 10 ಕಾಲು ಪೂರ ಪಿದಾಡಿ ಇನ್ನು ಕೆಲವು ಕೆಲಸ ಮಲ್ತೆ ಅಮ್ಮಗೆ ಒಂಚೂರು ಹೆಲ್ಪ್ ಮಲ್ತೆ ನಾನು. ಬೊಕ್ಕ ಕಂಜಿಗ್ಲ ಪಾಪ ಹುಷಾರಿತ್ತುಜಿ ಐತ ಬರೀಟೆ ಇತ್ತೆ ಅಂಚಿಂಚಿ ಪೋಂದು ತೂವೊಂದಿತ್ತೆ. ಐಕ್ ಅವೇನ ತೊಜಪೋಜಿ ವೀಡಿಯೋ ಒರ ಇಂಚ ಅಡ್ಡ ಬೂರ್ದಿತ್ತು ಇಂಚ ಫುಲ್ಲು ಅಪುರ ಯಾನ್ ವೀಡಿಯೋ ಮಲ್ದಿಜಿ. ಅವು ಕೆಲರೆ ತೂವರೆ ಆಪುಜಿ ಪಂದ್. ಬೊಕ್ಕ ಐತೆ ಪೇರ್ ಪೂರ ಪರ್ಪಾಯೆರ್ ತೂಕ ದಾದ ಆಪುಂಡು ಕಿದೆಟ್ ದೀಯೆರ್ ಅಮ್ಮ ಅವೆನ್. ಬೊಕ್ಕ ಮೂಲೊಂಜಿ ಜೈದಿಂತುಲೆ ರಾಣಿ ಇದು ರಾಣಿ ತುಲೆಗೆ ಆ ಲಕ್ಕಿಯರೇ ದಾಲ ಬೋಡೆ ಇರೆಗ್ ಆ ಲಕ್ಕಿನತ್ತ ಜೆತ್ತಿನ ಕೂಡ ಅಡೆಗೆ ಅವಾಗ ಕ್ಲೀನ್ ಮಲ್ಪುನ ಒಂಜಿ ಡಬ್ಬೆ ತಿಕ್ಕಣು ಇತ್ತೆ ಹಾಳಾತಣಂದು. ದಾಯೆ ಪಂಡ ಅವು ಓಲ ಬೂರೊಂದಿತ್ತಂಡು. ಉಂದೆಟ್ ದೊಡ್ಡ ಜಾಗ್ರತೆ ಅಂತ ದೀತಿನ ಎಂಕ್ ಪೌಡರ್ ಪೂರ ಪಾಡೊಂದಿತ್ತೆರ್ಗೆ ನೆಟ್ ಜಿಂಜಾದಿ ಒಂದಿತ್ತೆರ್ಗೆ ಕಿನ್ಯಪ್ಪನ ಪೌಡರ್ ಪೂರ ಮೋನೆ ಪಾಡೆತ್ತದ ಜೋಕ್ಲೆ ಪೂರ ಅಂಚ ಎಂಕ್ಲ ಪಾಡತ್ತೇರು ಆ ನೆಟ್ ಸ್ಟೋರ್ ಮಲ್ತೊಂದಿತ್ತೆರ್ಗೆ ನೆನಪು. ಇಂಕಿ ಬೋಲು ದೊಡ್ಡನ ಸ್ನ್ಯಾಕ್ಸ್ ತಿನ್ನೊಂದುಂಡು ದೊಡ್ಡ ದಕಿ ದಕಿನ ನೆಕ್ಕಲ ಸಬಿತ ಬಾರಿ ಇಷ್ಟ ಆಪುನ್ಗೆ ಮಿಕ್ಸ್ಚರ್ ತಿನ್ಪಿನ್. ನಾನು ಪಿಜಿನ್ ಬತ್ತನ್ ನೆಕ್ಕ ಪೂರ ಕಪ್ ಕಪ್ಪುದ ನೇಲ ಕುಯಿಂಪೆ. ಯಾನ ಕೊಡನಿಗ್ಲ ತೊಜಪಾದಿತ್ತೆ ನೆಟ್ ಏತ್ ಮೆಸ್ ಇತ್ತು ನನ್ಪಿದೆ ಜಗಲಿ ಅವೆ ನಿಂಗೆ ಏತ್ ಆಪುಣ ಆತ್ ಕ್ಲೀನ್ ಮಲ್ದೆ ಪಿರೋಡ್ ಪೂರ ಇಗ್ಲೆ ತೂವೊಂದಿಪ್ಪುಲೆ ತಾರೆ ಪೂರ ತೋಜೊಂದಿಜ್ಜತೆ. ಬೊಕ್ಕ ಒಟ್ರಾಶಿ ಇತ್ತುಂಡು. ನನ್ನ ರೆಗ್ಯುಲರ್ಲಿ ನಮಕ್ ಕ್ಲೀನ್ ಮಲ್ತೊಂದಿಪ್ಪೊಡು. ಒಂಜಿ ವರ್ಸ ದೀಯಡ ಕುಡೊಂಜಿ ದೀಕಂದ ಆಪುಂಡು. ಅಂಚ ಅವು ರಾಶಿ ರಾಶಿ ಆನಗೊಂಡತೆ ಅವು ಗೊತ್ತಾಪುಜಿ. ಕೋಡೆಡ್ದು ಕಂಪೇರ್ ಮಲ್ತ ನಿನಿ ಪೊರ್ಲು ಆತುಂಡು. ಎಂಕಲ್ಲಾನೆ ಪೊರ್ಲು ಉಂದೆನ್ ಪನೊಂದಿಜ್ಜಿ. ಕೋಡೆಡ್ದು ಒಂಚೂರು ಸ್ವಚ್ಛ ತೋಜುಂಡು ನಮ್ಮ ಜಗಲಿ. ನೆಟೆ ಫುಲ್ ಕೋಡೆ ಚಪ್ಪಲ್ ಅವು ಉಂದು ಪೂರ ಇತ್ತು. ಯಾನ್ ಒಂಜಿ ಬಾಕ್ಸ್ ಪಾಡಿಯೆ. ನಮ್ಮ ಪಾಡೊಂದು ಪೋಪಿನ ಚಪ್ಪಲ್ ಈ ಸೈಡ್ ಹಿಡಿತೆ. ಬೊಕ್ಕ ನೆಟೆ ಪೂರ ಪೇಪರ್ ಅವು ಪೂರ ಇತ್ತುಂಡು ಮಿತ್ತ್ ಗೆತ್ತುದು ಆ ಬಾಕ್ಸ್ ಪಾಡ್ದಿಯೆ. ಕುರ್ಚಿಲು ಪೂರ ನೆಟೆನೆ ತಿರ್ತ್ ದೀಯಡ ಜಾಗ ಕಮ್ಮಿ ಆಪುಂಡು. ಐಕ್ ಯಾನ್ ಮಿತ್ತ್ ದೀದ್ ಬುಡಿಯೆ ಅವೆನ್. ನೆಟೆ ಕ್ಲೀನ್ ಆಂಡ್ ಒಂಚೂರು. ಬೊಕ್ಕ ನೆಟೆಲಾತೆ ನೆತ್ತ ಅಡಿಟ್ ಪೂರ ತಾರೈ ಅವು ಉಂದು ಪೂರ ಅಂದ್ ಕೆಲವು ವಸ್ತು ಇತ್ತುಂಡು. ಮಿತ್ತುಡು ಒಂಜಿ ಕುಲ್ಲರೆಗೋಸ್ಕರ ಒಂಜಿ ಬೆಂಚ್ ಬೊಕ್ಕ ಒಂಜಿ ಟೇಬಲ್ ಉಂಡು. ಐಟ್ ಫ್ಯಾನ್ ಪೂರ ತಿಕ್ಕದಿತ್ತೆರ್ ಅವು. ಬೊಕ್ಕ ದೊಡ್ಡ ಕುಲ್ಲರೆ ಚೇರ್ ತುಳಸಿ ಕಟ್ಟೆಲಾತೆ ಇಂದ ಉಂದು ಓಲ್ ಪೋಂಡಲ ಉಂಡು ನಮ್ಮ ಹೀರೋಯಿನ್. ನೆಟೆ ರಾಶಿ ಇತ್ತುಂಡು ತಾರೈ ತೆಪ್ಪು ಕಜವು ಪೂರ ಇತ್ತುಂಡು. ಅವೆನ್ ಪೂರ ಸ್ವಚ್ಛ ಮಲ್ತಿನಿ ಯಾನ್. ಅಮ್ಮಲ ಮಸ್ತ್ ಹೆಲ್ಪ್ ಮಲ್ತೆರ್ ತಾರೈ ಪೂರ ಉಲಾಯಿ ಶಿಫ್ಟ್ ಮಲ್ಪರೆಗ್. ಬೊಕ್ಕ ನೆಟೆಲಾತೆ ಕಜವು ಕಜವು ಚೂರು ಚೂರು ಕಜವು ಇತ್ತುಂಡು. ಬೂರೊಂದಿಪ್ಪುಂಡು ಮರ ಪೂರ ಉಂಡತೆ ಅಂಚಾದ್ ಮಡಲ್ದ ಪೂರ ಇರೆ ಅವು ಉಂದು ಪೂರ ಬೂರೊಂದಿಪ್ಪುಂಡು. ಬೊಕ್ಕ ನೆಟೆಲ ಕ್ಲೀನ್ ಆತುಂಡು ತೂಲೆ. ನೆಟೆ ಪೂರ ಬೊರ್ಚಂದಿನ ಪೂರ ಕರ್ಬದ ಪೂರ ಐಟಮ್ ಇತ್ತುಂಡು. ಅವೆನ್ ಪೂರ ಈ ಸ್ಟೋರ್ ರೂಮ್ ದೀತ. ಚುಚ್ಚುರು ಚುಚ್ಚುರು ಪಾಮಜಿದಲ್ಕ ತೋಜುಂಡು ಒಂದು ಬರ್ಸದ ನೀರಿಗೆ ಅವು ಪೋವೊಂದಿಪ್ಪುಂಡು ಡೈಲಿ ಅಡ್ತೊಂದಿತ್ತ ನಾನೊಕ ಒಂದು ಮಿತ್ತ್ ನೀರು ಬೂರುಂಡು ಐಕ್ ದೀತಿನ ಪೂರ ಒಟ್ಟೆ ಆತ ನೀರು ಬೂರುದು ಬೂರು ಬೂರುದು ಗರೀದ್ ಪೋತುಂಡು ನೆಲ. ಈತೆ ಆರಾಮಡ್ ತಿರ್ಗೊಲಿ ಅಂಚಿ ಇಂಚಿ ಅಂಚಿ ಇಂಚಿ ಪಂದ್ ಅಡಿ ಈತ್ ಸ್ಪೇಸ್ ಆಂಡಲ. ಯಾವ ಯಾವ ನಿನ್ನ ಮೇಲ ಯಾವ ಯಾವ ಗೊತ್ತುಂಡು. ಒಂದು thanks ಪನ್ನೊಂದುಂಡು ಎಂಕ್ ಕ್ಲೀನ್ ಮಲ್ತ್ ಕೊರಿಯತ ಐಕ್ ಪರಂಕುಂತುಲ ಒಂಚೂರು ಲಾಯ್ಕ್ ಆಂಡ್ ಕ್ಲೀನ್ ಆಂಡ್. ನನ ಈ ಸೈಡ್ ಪೂರ ಯಾನ್ ಕ್ಲೀನ್ ಮಲ್ಪೆ ಒರಾನೆ ಮಲ್ಪರೆ ಅಲ್ಲಿ ಮೇಯಿ ಕೊಲ್ತು ಪತ್ತು ಜಾಯಿಂಟ್ಸ್ ನಮನ ಬೊಕ ಬೇರಿ ಬೇನಂದು ರಡ್ಡ್ ದಿನ ಐಕೆ ಪೋ ವೇಸ್ಟ್ ಅವು ಜೆತೊಂದು ಐಕೆ ಒಂಚೊಂಚೂರು ಕೆಲಸ ಮಲ್ತೊಂದಿತ್ತು ನಾಡು ಬತ್ತೀನಿ ಪಾರ್ದು ನನ್ನ ನಂದ ಬತ್ತೀನಿ ತುಲೆ. ಕುಯಿಂಪೆ ಅಂದಲ್ಲ ಐತೆ ಇದು I ಕೈ ಪಾಡ್ನೈತೆ ಅಗ್ಗಿಣ ಐಕ್ ಅಂದು ಅವು ಉಂದು ಪೌಡರ್ ಅಲ್ಲ ಸಾರ್ದ ಕಮ್ಮಿನ ಪೌಡರ್ ಅಂದು ಪೌಡರ್ ಡಬ್ಬೆ ಅವು ಪೌಡರಾ ಡಿಡಿಟಾ? ಹಾಂ, ಒಂದು ತಲೆ ಡಿಡಿಟಿದ ಡಿಡಿಟಿದ ಪೌಡರ್ನ ಜಿಂಜಾದಿತ್ತೇರಿ ಈ ಡಬ್ಬೆದಲ್ಲೇ. ಮಾಮನಗಳು ಪೇಂಟೆ ಬೋದಿತ್ತೀರ ಅದ ಪತಾತೇರು ಸಾಂಬಾರು ಗೋಳಿಬಜ್ಜದ ಚಟ್ನಿ ನೆತ್ತ ಒಳ್ಳೆ ಇಂಚ ಮುದ್ದೆ ಮಲ್ತು ಕೊಡ್ತಿಪ್ಪೇರು. ಇಲ್ಲಿಗೆ ಯಾನ್ ಕಂಜಿ ತೊಜಪಾದಿತ್ತು ಜೊತೆ ಅಲ್ಲೇ ನಮ್ಮ ಪೆತ್ತ ಇನಿ ಕಂಜಿ ಪಾಡಿನಿ ಕಾಣೆ ಕಾಣೆ ಪಾಡ್ದಿತ್ತು. ನಿಂಗ್ಲೆ ಗೊತ್ತಿ ಜಾಜಿ ಗಂಟೆ ಲಕೊಂದು ಬರ್ನಾಗ ತಿರ್ತಿತ್ತು ನಲ್ಲ ಹೂಗೆ ಬಾಲ್ಯನ್ ಲೆತ್ತೊಂದುಂಡು ಬಾಬು ಗೊಬ್ಬುನು ಅಮ್ಮ ಕೊರ ನಕ್ಕ ನಕ್ಕದಿತ್ತ ಚಂಡಿ ಚಂಡಿ ಅಲ್ದ ದಾದಾ. ಹಾಂ, ಲೈತೊಂದು ಬತ್ತೊಂದುಂಡು ಅಲ್ಲ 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 ಅಲ್ಲ. ಓ ಅರೇದಿನಮ್ಮ ಅಲ್ಲ ಉನ್ನಣ್ಣ ಒಂಚೂರು ಕೂರುಂಡು ಹುಷಾರವು. ಡಾಕ್ಟರ್ ಮರ್ದು ಪೂರ ಕಂತು ಕೊರಿಯರು ಅಲ್ಲ. ಒಂದು ಡಾಕ್ಟರ್ ಬತ್ತದ ಕೊರ್ದು ಪೋಯರು ಟಾನಿಕ್ಗೆ ಪೆತ್ತಾಗ ಕಂಜಿಗಂದು ಪೆತ್ತಾಗಲ ಚಿತ್ರ ಉಂಟು ಪೆತ್ತಾಗಲ ಕೊರೊಲೆ ಅಂದು ಏತ ನೆಟೆ ಏತ ಈಗ ಲೆಕ್ಕ ಉಂಡು ಕೊರ್ರೆ ಹೊರ ಕೊರಿಯರಾರು ಅಲ್ಲ ನೆಟೆ ಮಾರ್ಕ್ ಮಲ್ದಿರಾರು ತುಲೆ ಅಮ್ಮ ನೆಟೆ ತೋಜುಂಡು ದೊಂಬುಡ್ದು ಎಡ್ಡ ಉಲ್ಲಾಡಿ ಏತುಂಡು ತೋಜುಂಡು ಆತಾತ್ ಕೊರೊಂದು ಪೊರ್ರೆ ಅಣ್ಣ ಆರ್ ಕಾಂಡವರ ಕೊರ್ದು ಪೋಯರು ಎಲು ತೋಜೊಂದುಂಡು ತಿಂಜಿಡ ದಾದ ಅನ್ಕೊಂಡು ಐತಾತೆಗೆ ತಿನ್ನೊಂದಿಚ್ಚು ಜೇದಿನಿ ಯಾನ್ ಬೇಗ ಲಕ್ಕಗ ಬಣ್ಣ ಒಂಜಿ ಗಂಟೆ ಜೆಪ್ಪುಗ ನಿನ್ನೆ ಬೊಕ ಲಕ್ಕದು ವೀಡಿಯೋ ಎಡಿಟ್ ಮಲ್ತದ ಅಪ್ಲೋಡ್ ಮಲ್ತದ ಒಣಸ್ ಮಲ್ತ ಬೊಕ ಪೇರ್ ಪತ್ತೊಂದು ಬೊಕ್ಕ ನಿನ್ನೆ ಬಯ್ಯದ ಅಂಡ್ ಎಂಕ್ ಕಣ್ಣು ಓಪನ್ ಮಲ್ಪರ ಅಂತು ಸಾಕಾದಿತ್ತು. ಕೋಡೆ ಪಿದೈ ಪೂರ ಕ್ಲೀನಿಂಗ್ ಮಲ್ತಿನ ತೋಜಪಾಯ್ತೆ ಅವು ತಾರಾಯಿ ಪೂರ ಗೋಣಿಡ್ ಪಾಡ್ದು ದೆರ್ಪುನಾಗ ಇತ್ತೆ ಮೇಕೈ ಪೂರ ಬೇನೆ ಉಂಡು. ಇನಿ ವೀಡಿಯೋನು ಎಡಿಟ್ ಮಲ್ಪುನಿ ಅಪ್ಪ ಅಪ್ಲೋಡ್ ಮಲ್ಪುನಿ ಅಪ್ಪ ಗೊತ್ತಾಂದಿಜ್ಜಿ. ಎಡಿಟ್ ರಪ್ಪ ಆಪುಂಡು, ಅಪ್ಲೋಡ್ ಮಲ್ಪರೆ 3 ಗಂಟೆ ಜಾಸ್ತಿ ತಾಗುಂಡು, ನೆಟ್ವರ್ಕ್ ಇಶ್ಯೂ ಉಂಡು ಅಂಚಾದ್ ತೂಕ ದಾದ ಆಪುಂಡು ಪಂದ್. ಕೋರಿ ರೊಟ್ಟಿನಿ ದೊಡ್ಡಗ್ಲ ಕೋರಿ ಎಡ್ಡೆ ಆಪುಂಡು ಎಂಕಲ ಕೋರಿ ಎಡ್ಡೆ ಆಪಿನಿ ಅಂಚ ಯಾನ್ ರೊಟ್ಟಿ ದೊಟ್ಟ ಚೂರು ಪಾಡಾತೆ. ಬೊಕ ಮೂಲು ಚಾ ಉಂಡು. ಕಂಜಿದ ನಿಗ್ಲೆ ಅಪ್ಡೇಟ್ ಕೊರ್ಪೆ ತೂಲೆ ಹುಷಾರಾತುಂಡು. ಒಂದು ಟಾನಿಕ್ ಪೂರ ಡಾಕ್ಟರ್ ಕೊರ್ತಿನ ಅಮ್ಮ ಕೊರೊಂದುಲ್ಲೆರ್ ಬೊಕ ಒಣಸ್ ಪೂರ ಕೊರಿಯೆರ್. ಇತ್ತೆ ತೂಲೆ ಪರ್ಂದ್‌ದ ಚೂಲಿ ಇಡ ತಿನ್ನೊಂದುಂಡು. ಇಂದಾ ಈರ್ ಬತ್ತಿ ಈರ್ ಬರ್ನಾಗ ಪೋಡಿಂಡವು ನಡ್ತೊಂದು ಪೋಪಿನಿ ಕಾಂಡ್ ನಡ್ತೊಂದಿತ್ತುಜಿ. ಈ ಕಂಜಿ ತೊಟ್ಟಗು ಹೊಸ ಹೊಸ ಕಂಜಿ ಪಾಡ್ನತಿ I ತೊಟ್ಟಗು ಫ್ರೆಂಡ್ ಆತನಿತ್ತೆ. ನಾ ಕಂಜಿಗ್ ಪುಗೆ ಓಮ ಓಮ ಎಡ್ಡೆ ಮುಂಚೆ ಪಾಡ್ದು ಐತ ಹಾ ಐಕ್ ಪುಗೆ ಪಾಡ್ದು ಐತ ಮೂಂಕು ತೊಲೆ ಚುಚೂರು ಸಾಫ್ ಆವೊಂದು. ಇಂದ ಮೂಲೊಂಜಿ ಪೊಸ ಕಂಜಿ ಬಾಲೆ ಟೆನ್ಷನ್ ಆವೊಂದುಂಡು ಐಕ್ ದಾದ ಅನ್ಪುನು ಮೊಗುಲ್ಲ ತೂವೊಂದುಲ್ಲೆರ್ ದಾದ ಅನ್ತೊಂದುಲ್ಲೆರ್ ಈರ್ ಬಾಬುಗು ಅತ್ತೆ ಬಾಬು. ಪೋಗೆ ಪುಣಿರೆ ಪೋಗೆ ಅವನು ಬಾಪುಗು ತಿರುಗುನು ದಾದದೆ ಕಿನ್ಯ ಬೀಲ ಬೀಲ ಕಿನ್ಯ ಐಗೊಂಚೂರು ಮೂಂಕು. ಅಂದ್ ಸರಿಯಾಡ್ ಅವು ಕಫ ಗೆಪ್ಪುನು.